Guys Deepavali ಮಾತೆಲ್ಲ ಬಲ್ಲಿ ಮೂಲ ಎಂಕಲ್ಲ ಬಾರಿ ಚೇರ್ ಚೇರ್ ಪುರ ಪಾಠ ಹೋಗಿದ್ದೀರಿ ಸಾಮ್ಯಾನ ಚೇರ್ ಆ ಅಂದ ಓ ಬಿಡ್ರೇನಾ ಗೈಸ್ ಹುಷಾರಿಜ್ಜಿ ಹುಷಾರಪ್ಪ ಬಿಗ್ ಬಾಸ್ ಒಂದು ಅಲ್ಲ ಗೈಸ್ ನಮ್ಮಗು ಪಂಜ ಇರೋದು ಭಾರಿ ಖುಷಿ ಆಂಡಿ ಪಚ್ಚ ಪಚ್ಚದ ಸೇಮ್ ಪಚ್ಚದ ಸೇಮ್ ರಟ್ Hello guys, welcome back to a new vlog. Guys, ನಮ್ಮ ದೀಪಾವಳಿದ ಲೈಟಿಂಗ್ ಮಲ್ತೊಂದುಲ್ಲೇರಿ ಪ್ರದೀಪ್ ಶೆಟ್ರು ಏರು ಬಿ ಪಿ ದಾರ ಎಂಕಲ್ನ ಬಿ ಪಿ ಪೇಷಂಟ್ ಉಲ್ಲೇ ಬಲ್ತೀರು ಇದನ್ನ ಕೊಡರಿ ಬಿ ಪಿ ಜಾಸ್ತಿ ಆಪಿ ಮುರ್ಚಿಂದು ಅಲ್ಲಿ ನಮ್ಮ ಪೋಯ್ ಸಾರ ದೀಪ ಶೆಟ್ಟಿತ್ತು ಈ ಸರ್ತಿ ನಮ್ಮ ಪ್ರದೀಪ್ ಶೆಟ್ರು ಉಲ್ಲೇರು ಅಂಚೆ ವರ್ಷಕ್ಕೆ ನಮಕ್ ಏರಾಂಡಲ ಒಂಜಿ ಉಲ್ಲೇರು ರಾಶಿ ಇಂಕೊಂಜಿ ಕಿಂಚಿ ಸೇಮ್ ಅದು ಎನ್ನಂತೆ ಮಾರೆ ಸರ್ ಲೈಟಿಂಗ್ ಮಲ್ಪಡತಾ ಬಂದು ಎಂಕಲ್ ಬಯ್ಯ ಮಲ್ಪ ಕಾಣಿತೀನಿ ಅಣ್ಣ ಎಂತ ಪ್ರದೀಪ್ ಶೆಟ್ರು ಉಲ್ಲೇರ ತಗೊಂಡೆ ಅಂಚೈತೆ ಮಲ್ಪುಗಂತ ತುಲೆ ಗಾಯ್ಸ್ ಇಂಚಿನ ಗೊಬ್ಬರ ಇತ್ತನ ಇಂಚಿನ ಗೊಬ್ಬರ ಡಿಮೋಟಿವೇಟ್ ಮಲ್ತ ಇತ್ತಂಡ ಇಂಚ ಅವೇ ಕುಲ್ದು ಎಡ್ಡ ಐಡಿಯಾ ಕೊರ್ಪೋರು ಅಂಚ ಇಂಚ ಅಂದ್ ಬೊಕ ಇಂಚಿನ ಡಿಮೋಟಿವೇಟ್ ಮಲ್ತೊಂದು ಉಪ್ಪೇರು ಗಾಯ್ಸ್ ಮೋಟಿವೇಶನ್ ಇತ್ತನ ನಮಗೊಂಜಿ ಒಂಜಿ ಮಲ್ಪರ ಇಂಚ ಉಮೇದ್ ಬರ್ಪುಂಡು ಇಂಚ ಡಿಮೋಟಿವೇಟ್ ಮಲ್ಪನಗುಲು ಮಾಮಿ ಮರ್ಮಲ್ ರಡ್ಜನ್ಲ ಡಿಮೋಟಿವೇಟ್ ಮಲ್ಪುನು ಇಂಕ್ ದಾಲನ್ ಪರ್ಲ ಗಾಯ್ಸ್ ಅಮ್ಮ ಅಮ್ಮ ಒಲ್ಲರಮ್ಮ ಅಮ್ಮ ಉಸ್ಕು ದಮ್ಮಿ ಇದ್ದಲ್ಲಿ ಮಣಿ ಬಿಜೇರ್ ಗಾಯ್ಸ್ ಅಪೂರ್ವಾಗ ಶೀತ ಜ್ವರ ಪೂರ ಒಟ್ಟು ಬೈದಂಡು ಪರ್ಬ ಮುಟ್ಟ ಮುಟ್ಟ ಒನ್ನಲ್ಲಿ ಕಂಚನಿ ದಾದನ್ಲ ಒಂಜಿ ಬರೋದು ಪುಣಲಿ ಹಾ ತೆಮ್ಮ ಮಕ್ಕ ತೆಮ್ಮ ಅಲ್ಲಿಗೆ ಆಲೆ ಬಂಡುರಲ್ಲ ಮೂಲ ಎಂಕಲ್ಲ ಬಾರಿ ಚೇರ್ ಚೇರ್ ಪುರ ಪಾಠ ಹೋಗಿದ್ದೀರಿ ಸಾಮ್ಯಾನ ಚೇರ್ ಪಾಟ್ನಗುಲು ಬಾರಿ ಬೇಲೆ ಒಂದು ಮಗ ಎಲ್ಲಿ ಆಣ್ ಮಗ ಚೇರ್ ಮಲ್ಲ ಚೇರ್ ಅವು ದೀಪಾವಳಿ ಮಾತೆಲ್ಲ ಬಲ್ಲಿ ಪಟಾಕಿ ಉಡುಪ ನಮಗೆ ಕಣಪಿ ಯಾವ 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 ದೀಪಕ್ಕಿಜ್ಜಿ ಈ ಸರಿ ಹೋಯ್ ಸರಿ ಬೆಂಗಳೂರು ಬತ್ತೆ ಗಮ್ಮತ್ ಕೊಡ್ತಿ ಸರ್ಪ್ರೈಸ್ ಕೊಡ್ತೆ ಕುಂಟುಪುರ ಮಸ್ತ್ ಕಂದಿತ್ತೆ ನೈಟಿ ಕಂದಿ ನೈಟಿ ಕಂದಿ ಮಗ ಈ ಸರಿ ಮಲ್ಲ ಮಗಿ ಏನಿಗೆ ಕೊರ್ಪಿಟ್ಟು ಹೋಗುತ್ತೆ ಯಾರಿಂದ ಚೂಡಿದಾರ್ ಗಿತ್ತು ಬರ್ತೀನಿ ನಾನು ಏರ್ ದಾದ ವಣ್ಣಾರ್ಕುಲ್ಲ ಅವು ಬಾತೇರಮ್ಮ ಏರ್ದಲ್ಲ ಬಂಡ ಇರ್ದೇ ಆಗಿರೋದು ಮಲ್ಪುನು ಅರೆಗೆ ಬಾಡ್ರೆ ಆಪುಜ್ಜಿ ಮನ ಸಿಜ್ಜರಿ ಚೂಡಿದಾರ ಜಿನ್ ಪ್ಯಾಂಟ್ ವಾಡ್ನ ಇದು ಜೀನ್ಸ್ ಪ್ಯಾಂಟ್ ಬಾಡ್ರಿ ಇರ ಪಂಡ ಆ ಜೀನ್ಸ್ ಪ್ಯಾಂಟ್ ಟೀ ಶರ್ಟ್ ವಾಡ ಪೋರೆ ಅಂದ ಒಂಜಿ ಪೂರ ನಡ ಪೋಪಿ ಈ ಅಪಂಡ ಹೋಗಿ ನೀ ದೀಪಾವಳಿಗೆ ನಮ್ಮ ಕೂಪಾಟ್ನಾಗ ಬೊಲಿಂದ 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 ನೆಪ್ಪುನಾಗ ಅಂಚ ಪಾಡು ಜೀನ್ಸ್ ಪ್ಯಾಂಟ್ ಪಾಡೊಂದು ಬೊಲಿಂದ್ರೆ ಅಂಚಿ ಮುಲ್ಕಿದ ಅಂಚಿ ಬರ ಪೋ ಸೈಡ್ ಪೋನಾಗ ಬೊಲಿಂದ್ರ ಒಟ್ಟು ಪೋರ್ಯಾರು ಪಡ್ಡಾಯಿ ಪೋನಾಗ ಓ ಅವು ಇದು ಜೀನ್ಸ್ ಪ್ಯಾಂಟ್ ಪಾಡಿಲ್ಲ ಅರ್ಧ ಜೀನ್ಸ್ ಪಾಡ ಸತ್ಯಮ್ಮ ಬಿ ಪಿ ಚೆಕ್ ಮಲ್ತಿಜಿ ಮಾರೈತಿ ಮಸ್ತ್ ಟೈಮ್ ಮಾಡಿ ಬಿ ಪಿ ಹೆಚ್ಚಿರ ಮಾರೆ ಬಿ ಪಿ ಆಯ್ತು ಮೇರೆ ಬಿ ಪಿ ಜೋರುಂಡು ಆ ವಂಚನೆ ಬಿ ಪಿ ತಗೋ ಕೆಲವರು ಆಕ್ಟಿಂಗ್ ಮಲ್ಪು ಅಂಚನೆ ಅಲ್ಲಿ ಬಿ ಪಿ ಇಜ್ಜಿ ಅಂತೀರ ಅಲ್ಲ ಗೈಸ್ ನಮ್ಮ ಅಪೂರ್ವಾಗ ಬಿರಲ್ ಬಿರಲ್ ತಾಗದ್ಮೇಲೆ ಬಗ ಪರ್ಬ ಮಾತಿರಕ್ಲೆ ಏನ ಮನ್ರಿ ಇಷ್ಟ ಮಲ್ಪೋರ್ ಏನ ಮನ್ಪಾರ್ ಪಟಾಕಿ ಪುಡಪುಲೆ ಖುಷಿ ಖುಷಿ ತುಪ್ಪುಲೆ ಏರ್ ಪಟಾಕಿ ಪುಡ ಪೊಡ್ಚಿ ಮಂತಿರಗಲ್ಲ ಇಲ್ಲ ಬೋದು ಪುಡಪುಲೆ ನೆಕ್ ನೆಕ್ ದಾದ ಅನ್ಪಾರ್ ಪಟಾಕಿ ಪುಡ್ಪಿನಂಜಿ ವರ್ಷಗೊರ ಕ್ರಮ ಕ್ರಮ ಹೀರೋನೆ ಬಿಟ್ರೆ ಅಮ್ಮ ಹೀರೋ ಹೀರೋ ಹೋಗ್ಬಿಟ್ರೆ ಈ ಸರ್ತಿ ಅಮ್ಮ ಹೀರೋ ಹೋಗ್ಬಿಟ್ರೆ ಈ ಸರ್ತಿ ಯಾನೆ ಮಾಲೆ ಬಟ್ಟಕ್ಕಿಲ್ಲ ಬಿಟ್ರೇನಾ ಇಟ್ಲಿಗೆ ಸಾಧ್ಯ ಅಂಡ ಮಾತ್ರ ಕೇಳಿ ಇದನ್ನ ಕೆಬಿಕ ಪರ್ತಿದ್ದು ಕುಲ್ಲಿ ಇದು ಉಡ್ತಾರ ಇದ್ದ ಮುಟ್ಟ ದಾನೆ ಬಿಡು ಅಂದೆ ಬೊಕ್ಕ ಗರ್ನಲ್ಲಿ ತಿನ್ನ ಬೊಕ್ಕಲತ್ತಿದ್ದೆ ಒಬ್ಬ भाई साहब कुछ ज्यादा नहीं हो गया ये? मतलब कुछ भी ಗಾಯ್ಸ್ ಅಲ್ಲಿಗೆ ಮರ್ದು ಬೋರೆ ಅನ್ಪಿನಿ ಅಲ್ಲಿ ಮರ್ದು ಬೋಂದಿದ್ದಲ್ಲ ಗಾಯ್ಸ್ ಮರ್ದಿಲೆ ಸಂಬರನ ಓ ವೈಟ್ ಪ್ರತಿಯೊಂದು ಜಟ್ಲ ಕಣನೆ ಉಪ್ಪುಡತಾ. ಏನಮ್ಮ ಬೈಯದ ಎಂಚ ಬಾವು ಅವು ಅವು ಎನ್ನ ಅಮ್ಮದಲ್ಲಿ ಏನೋ ಅಂಡರ್ಸ್ಟ್ಯಾಂಡಿಂಗ್ ಎತ್ ಮಲ್ತೊಂದಿಲ್ಲ ಗೈಸ್. ನಮ್ಮ ಗೊತ್ತು ನಾರ ಮಗೆ ಉಡುಪಿನ ಮಗೆ ಎತ್ತು ಗಾಯ್ಸ್ ಒಂದು ಪೂರ ಶುದ್ಧ ಸುಳ್ಳು ಗಾಯ್ಸ್ ಒಂದು ಪೂರ ಶುದ್ಧ ಸುಳ್ಳು. ಯಾನ್ ಬೆಚ್ಚದ ಮನುಷ್ಯತ್ತು ಯಾನ್ ಮಸ್ತ್ ಶಾಂತ ಸ್ವಭಾವದೆ ಅಂಚ ಮೊಗಲು ಪುರ ಎಂಕ್ ಅಂಚ ಸುಳ್ಳು ಸುಳ್ಳು ಪೂರ ಒಂದು ಗಾಬ್ ಮಲ್ದಿನಿ ಮೊಗಲು ಆತೆ ಗೊತ್ತಾನೆ ಅಂಚ ಇತ್ತೆ ಪೂರ ನಂಜಿ ಮರ್ದಲೆ ಸಂಬಾರ ಉಂಡು ಗಾಯ್ಸ್. ಅಲ್ಲಿಗೆ ಜ್ವರಗೆ ಶೀತಗೆ ತೆಮ್ಮಗೆ ಪಟಾಕಿ ಅಪ್ಪೆ ಪಟಾಕಿ ಬಿಟ್ರಂಡು ಈ ಸರ್ತಿ. ಆರಂಜಿ ಮೆಸೇಜ್ ಕೊಡ್ತೀರಿ ದೀಪಾವಳಿಗೆ ನಿಗುಲಿ ಪುರ ಏನ ಮಲ್ಪೊಡೊಂದು ಏನೋ ಇನ್ಸ್ಟಾಗ್ರಾಮ್ ಪಾಡೋದು ಅರಂಜಿ ಮೆಸೇಜ್ ಕೊಡ್ತೀರಿ ನಿಗಲಿಗೆ ಎಡ್ಡೆ ದೀಪಾವಳಿಗೆ ಇಂಚೊಪ್ಪೋಡು. ಮಾತೇರಗ್ಲ ಪಟಾಕಿ ಬಿಡ್ಲಿ ಆಯುಷ್ಯ ಬಸ್ತುಲಿ ಕೂಡ ಬಂತೇವೆ. ದೀಪಾವಳಿದ ಶುಭಾಶಯಗಳು ಮಾತೆಲ್ಲ ಎಂಜಾಯ್ ಮಲ್ಪುಲೆ ಮಲ್ಪಿನಿ ಆತಿ ಅದು ಒಂದು ಏನ ರಡ್ಡು ಬಾತಿರೋಣ ಯಾನಿ ಇಲ್ಲಿಗೆ ಟೈಮ್ ಅಲ್ಪೊಂದು ಲೈಕ್ ಬೈಕ್ ಉಂಟು ಪರ್ಬದ ಆಂಟಿ ಬೊಕ್ಕ ತುಲಿ ಗೈಸ್. ಓ ತುಲಿ ಗೈಸ್ ಎಲ್ಲ ಪರ್ಬ ಆಂಟಿ ಬೊಕ್ಕ ಬೈಕ್ ಉಂಡರ್ನ ಇನ್ವಿಟೇಷನ್ ಪಾಡು ಎಂಕುದಾಯ್ತಾ ವೈಟ್ ಪಾಡುವಾರು Dubai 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 ದತ್ತು Dubai bike Dubai Dubai bike ಪೂರ ಅರ್ನದೆ ಖರ್ಚು ಹೋಗಿದ್ದು ಪೂರ ಫ್ಲೈಟ್ ಟಿಕೆಟ್ ಪೂರ ಕಡೋಡಿ ಇರ್ಕೆ ರೆಡಿ ಆತಂದು ಲೈಟಿಂಗ್ ಪೂರ ನಮ್ಮ ರೆಡಿ ಗೈಸ್ ಜಿಗ್ ಮಗ thank you ಮಗ ಕೈ ಕೊರಿ ಅದು ಎಂಚ ಬಾಯ್ಕೆದಾ ಎಂಚ ಬಾಯ್ಕೆ ಪಾಪ ಪಾಪ ಬೆಟ್ಲ ಆಡುದು ಆಟಗಾರನ ಕೈ ಬೇನೆ ಎಂಕ ಕೈ ಬೇನೆ ಗಾಯ್ಸ್ ಗಾಯ್ಸ್ ಆಯ್ತು ಡಾಕ್ಟ್ರೆ ಅಂತ ಅಣ್ಣ ವೈರ್ ಮಿತ್ವರ್ನ ಸಿನಿಮ್ಯಾಟಿಕ್ ಶಾರ್ಟ್ ಯಾವ ಸಿನಿಮ್ಯಾಟಿಕ್ ಗಾಯ್ಸ್ ಒಂಜಿ ಕಾಮಿಡಿ ಆತನಿತ್ತೆ ಎನ್ನ ಅಪ್ಪೆ ಬತ್ತದು ಗೀಸರ್ ಏನು ಚಾಲು ಮಲ್ತಿ ಎಕ್ಕಡ್ ನಲ್ಲ ಬೆಚ್ಚ ಆತಜಿ ಬೆಚ್ಚ ಆತಜಿಗೆ ಮುಂತಲೆ ತರಬೇಡಿ ಒಂದು ಗೀಸರ್ದ ವೈರ್ ಉದಯ ದಿಕ್ಕ ಒಂದೆ ನೀರು ಎಂಚಮ್ಮ ಬೆಚ್ಚ ಆಪಿನಿ ಅದೇ ಎಕ್ಕ ಎಕ್ಕವಜಾ ಎಕ್ಕ ಎಕ್ಕಾಗ ಮನೆ ಇಂಚ ಎಕ್ಕವನ ರೇ ಅದೇ ಗಾಯ್ಸ್ ಇತ್ತ ದಿಕ್ಕ ಏನು ಇತ್ತೆ ಚಾಲು ಮಲ್ಪೆ ಆ ನಮ್ಮ ಬತ್ತದು ಮಗ ದಾನ್ಯ ನೀರು ಬೆಚ್ಚ ಒಂದಿಜ್ಜಿ ಗೊತ್ತಾನಮ್ಮ ಗೊತ್ತಾಯ್ತಮ್ಮ ಗೊತ್ತಾಯ್ತಮ್ಮ ಗಾಯ್ಸ್ ಇತ್ತೆ ಎಂಕುಲು ಮಂಚಾಲ ಬಿದಾಡ್ನಿ ನಮ್ಮ ಮೇಡಮ್ನ ನಮ್ಮ ಪೇಷಂಟ್ ನಿತ್ತೆ ಮರ್ದಿಲೆ ಸಂಪೋಡು ಪಕ್ಕ ಅಂಚನೆ ಕೆಲವು ಐಟಮ್ ಪೂರ ಕಂಡ್ರೆ ಉಂಟು ಬರ್ಬೋಗು ಪಟಾಕಿ ಅವಡಿಗೆ ಹೂವು ಅವಡಿಗೆ ಬೊಕ್ಕ ಹೊರ್ತಿಗೆ ರಂಗೋಲಿ ಬಿಡಪಾರುಂಡಿಗೆ ತೂಡಿ ಏನ ಪೂರ ಕಂಡ್ರೆ ಉಂಡು ಚಲೋ ಇತ್ತೆ ಪಿದಾರ್ದ ನನ್ನ ಪೋದು ಏನ ಪೂರ ಕಿತ್ತ ತೂಕ ಕುಲ್ಲೆ ಮಗ ಇಲ್ಲ ಕುಲ್ಲೆ ನಿಗುಲು ಅರೆ ಕುಲ್ಲೆ ಒಂದು ಒಂದು ಅಲ್ಲ ಕಣ್ಣದ ಕಾಡೆ ಕಾಡಿಗೆ ಬರೀ ಏನವು ಆಯೋ ನೀನು ಆಗವಲ್ಲಿ ಆಯೋ ಆತೋಡು ಪಪ್ಪ ಕೂಚುವಿರಾ ಚಲೋ ಗಾಯ್ಸ್ ಎಂಕುಲು ಮೂಲ ಚರ್ಪಿದಿಲ್ಲ ಯಾರ ಕೀ ಕೀಪಾಡ್ನಿ ಹಾಂ ತೀರಾ ಕುಡತಿ ಆರು ಮಾಡಿ ಭಯಂಕರ ನೋ ನೋ ನನ್ನ ಮಗನ ಹೆಂಗೆ ತಿಂಡಿಗಂತ ಬರ್ಬಿ ಪಾಪ ಬತ್ತೀನಾಗಿತ್ತೆ. Thank you ಅಂದ್ರೆ ಅವಸರದಲ್ಲಿ ಮೂರು ಏ ಏನಂದು ಹಿಂಗ ನಾಗವಲ್ಲಿ ಜೂನಿಯರ್ ನಾಗವಲ್ಲಿ ಹಂಗಲ್ಲ ಮೇನ್ ನಾಗವಲ್ಲಿ ಉಂಡು ಅದೇನು ತೂರ ಬುಜಿ ಅಂತಲೇ ಗಾಯ್ಸ್ ಹುಷಾರಿಜ್ಜಿ ಹುಷಾರಪ್ಪ ನಲ್ಲ ಬಿಗ್ ಬಾಸ್ ಒಂದು ನಿಂತಲೇ ಮರ್ದೆ ತಂದಿ ಮರ್ದು ಕೊಂಡು ಸ್ಕೂಟರ್ ಟಿಕೆಟ್ ಗೈಸ್ ಪೇಷಂಟ್ ಇಲ್ಲಿ ಪೇಷಂಟ್ ನಮ್ಮ ದಾರ ತೀರುಜಿಗೆ ಅಲ್ಲೇ ಒಣಸ್ ಮಲ್ಪ ಇಜ್ಜಿಗೆ ಒಣಸ್ ಮಲ್ಪು ಮಲೇಜ್ ಮರ್ದಿಗೆ ತನೋಂಡ ಮರ್ದಿಗೆ ತನೋಣ ನಮ್ಮ ಒಣಸ್ ಚೂರ್ತಿ ನೋಡಪ್ಪ ಅಲ್ಲೇ ಗೈಸ್ ನಮ್ಮಗ್ ಮಂಜ ಇರೋದು ಭಾರಿ ಖುಷಿ ಆಂಡಿ ಒಂಜಿ ಕಟ್ಟೆಗೆ 40 ರೂಪಾಯಿ ಇತ್ತೆ ದಾರ ಏನಪ್ಪ ವ್ಯವಸ್ಥೆ ಮಾರೆ ಪೂರ ದಿಕ್ಕೊಂಡು ಮಂಚ ಅಡದೇಮ ದೊಡ್ಡ ಒಂಜಿ ಬಗೆ ಎತ್ತಂದ್ರೆ ಪೂರ ದಿಕ್ಕೊಂಡು ದುಂಬಿ ಯಾನ ಒಡೆ ಪೂರ ಪೋದು ಕನಂತದೆ ಅದೇಮ್ಮ ದುಂಬಿ ಯಾನ ಏತು ಬಂಗಾರ ಗಾಯ್ಸ್ ಬಾವಾ ಕಾಡು ಪೂರ ಅಲ್ಪ ಮುಲ್ಪ ಪೂರ ಪೋದು ಎಂಕುಲು ಕಂಡ್ರೆ ಏತು ಬಂಗಾರ ಇತ್ತದಲ್ಲಿ ಕಾಸನಿ ಬಗ್ಗೆ ಎತ್ತನ ಮಂಚ ಅಲ್ಲಿ ದಿಕ್ಕು ಏನಂತಾರಮ್ಮ ಪರ್ನೆ ಪರಂದಿಲ್ಲ ಅನ್ಪೆ ಗಾಯ್ಸ್ ಎಂಕುಲಿತ್ತೆ ಮಂಚಲ್ ಬಿದಣ್ಣಿ ಅಪೂರ್ವ ಜಿತಿತ್ತೋಲ್ ಮಧ್ಯಾಹ್ನ ಜ್ವರ ಆತ ಅಂಚಾದು ಇತ್ತೆ ಡ್ರೆಸ್ಗೆ ಬರ ಎಂಕುಲು ಬಿದಣ್ಣಿ ಇತ್ತೆ ಮೊಗಲ ಜೊತೆ ಲಕ್ಕಿನಿ ಆಗರೆ ಲೆಸನ್ ಪೋಜಿರ ವರ್ಲ್ಡ್ ವಾರ್ ಆಪುಣ ಅಂಚ ಚಲೋ ಬರ್ಸಾರ್ ಹಾಕೊಂಡು ಜೋರು ತಿರುಗಲು ಬರೋದು ಜೋರು ಬೈಜಿ ಮೆಲ್ಲ ಬರೋದುಂಟು ಎಂಕುಲು ಮಂಚಲ್ ಪೋಯ್ಬೇಕು ಜೋರು ಬರು ಗೈಸ್ ಎನ್ನಾಂಡಿತ್ತೆ ಮೇಡಮ್ ನನಗೆ ತಂದುಂಡು ಹೇಳೋಣ ಅವು ಹೆಂಗೆ ರೆಡ್ ಬೋರ್ಡ್ ಬನ್ನಿ ಪಚ್ಚ ಪಚ್ಚದ ಸೇಮ್ ಪಚ್ಚದ same red. So guys final ನಮ್ಮ ಆಂಡಿ ಶಾಪಿಂಗ್ ಮತ ನಮ್ಮ ಡ್ರೆಸ್ ಶಾಪಿಂಗ್ ಲಾಂಡು ನಮ್ಮ ದೀಪಾವಳಿ ಪಟಾಕಿದ ಶಾಪಿಂಗ್ ಆಂಡು ಅವೇ ಎಂಕ್ ಕೋಡೆ ಕೋಡೆ ಪಾಡ್ದು ಲಾಗ್ ಮರಣಿ ಪೂರ ಎಂಕ್ ಲಾಗ್ ಪಾಡ್ರೆ ಆಯಿತು ಇದೇಪನ್ನ ನಮ್ಮ ನಮ್ಮಲ್ಪ ಆಲ್ರೆಡಿ ಮಾತಾಡಟ್ಲ ಬರ್ಸ ಬರ ಜೋರು ಬರೋದುಂಡು ತೇಡಿಲ ಮಿಂಚು ಪೂರ ಬಾರಿ ಜೋರಾತ ನಿತ್ತೆ ನಮ್ಮ ಇಲ್ಲಾಗ್ಲ ಮಿಂಚು ಹಾಕಿದಂಡು ಪನ್ನ ನಮ್ಮ ಫ್ಯಾನ್ ಪೋತುಂಡು ಬಕ್ಕ ಅಂಚನೆ ನಮ್ಮ ವೈಫೈಲ ಪೋದಿತ್ತು ಮರಣಿ ಅಂಚೆ ನಮ್ಮ ಇಲ್ಲ ಎದುರುದಾಗನಲ್ಲ ಪಾಪ ಅಗಲಲ್ಲ ಮಿಂಚು ಹಾಕದು ಪಂಪ್ ಬಕ್ಕವೇ ಕಂಬೋಗ್ ಪೂರ ಮಿಂಚು ಹಾಕಿತ್ತು. ಸೊ ಅಂಚೆ ಒಂಚೂರು ಪ್ರಾಬ್ಲಮ್ ಆಯಿತ್ತು. ಅಂಚದ ಹೆಂಗೆ ಮರಣಿ ಪೂರ ಹಿಂಗೆ ಲಾಗ್ ಪಾಡ್ರೆ ಆಯ್ತುಜಿ ಯಾನ್ ಅವು ಕೋಡದ ಲಾಗ್ ಯಾನ್ ಪನೋಣ ನಿತ್ತೇನೆ ಈಗಲಿಗೆ ಅಂಡ್ ಅವು ವೀಡಿಯೋ ಆಲ್ರೆಡಿ ಯಾನ್ ಎಕ್ಸ್ಪೋರ್ಟ್ ಮಲ್ತಾ ಇತ್ತಂಡು ಪನ ಆಲ್ರೆಡಿ ಎಡಿಟ್ ಮಲ್ತದೆ ಯಾನ್ ಎಕ್ಸ್ಪೋರ್ಟ್ ಮಲ್ತಾ ಇತ್ತಂಡು. ಸೊ ಅಂಚದ ಹೆಂಗೆ ಐಟ್ ಪಂಡ್ರೆ ಆಯ್ತುಜಿ. ಸೊ ಅಂಚೈತೆ ಯಾನ್ ಪನೊಂದುಲ್ಲೆ. ಸೊ ಒಂದೇ ಗೈಸ್ ಮಾತಿರೆಗ್ಲ ಹ್ಯಾಪಿ ದೀಪಾವಳಿ. ಒಂದು ದೀಪಾವಳಿ ಮಾತಿರೆಗ್ಲ ನಿಗಲಿಗ್ಲ ನಿಗಲ ಫ್ಯಾಮಿಲಿಗ್ಲ ಮಸ್ತ್ ಖುಷಿನ ಕನಾಡು ಮಾತಿರ್ಲ ಹ್ಯಾಪಿ ಆದ ಸೇಫ್ ಆದ ದೀಪಾವಳಿನ ಸೆಲೆಬ್ರೇಷನ್ ಮಲ್ಪಲೆ ಬಂದು ಎನ್ನ ಈ ಲಾಗನ್ನು ಇಡೀಗ ಏನು ಮಲ್ಪೆ. I hope ನಿಮಗೆ ಒಂದು ವೀಡಿಯೋ ಇಷ್ಟ ಆದ ಇಷ್ಟ ಆಯಿತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ಸೊ ಸಿಕ್ಕ ಗೈಸ್ ನಮ್ಮ next vlog. Until then tata, bye bye, take care.